ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನು ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ಪಿನಂಚಿನ ಈ ಒಂದು ವಿಶೇಷವಾಯಿನಂಚಿನ ಪಂತ ನಡತೊಂದುಂಡು. ಈ ಕಾರ್ಯಕ್ರಮಕ್ಕೂ ಬಲನು ಕೊಡ್ತಿರು Calci Bright tooth paste and tooth brushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಪಂತೋಡು ಬರ್ಪಿನಂಚಿನ ತಂಡದ ಕಲಾವಿದನ ಪರ್ಫಾರ್ಮೆನ್ಸ್ನ ತೂದು ಅಜತ್ತದು ಲತ್ತದು ತೀರ್ಪನ್ನು ಕೊರನಂಚಿನ ರಡ್ಡು ಜನ ತೀರ್ಪುಗಾರನಕಲು ನಮ್ಮೊಟ್ಟಿಗೆ ಸೇರೊಂದಿರು. ಅಕಲು ತುಳುನಾಡದ ಪೆರ್ಮೇಲು ಕಲಾ ಸಂಗಮದ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ಅಭಿಮಾನಿಲೆನ ತೆಲಿಕೆದ ಬಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗ್ಲ ಮಸ್ತ್ ಮೊಕೆದ ಸ್ವಾಗತ. ಬಲೆ ಇತ್ತೆ ತೂಕ ಈ ರಂಗ ವೇದಿಕೆದ ಮಿತ್ತ ನಡಪನಂಚಿನ ಪರ್ಫಾರ್ಮೆನ್ಸ್ ಒಂದನ್ನು ಕೊರ್ರೆ ಬರಂದುಲ್ಲೇರು ಹರಿಣಿ ಕಲಾವಿದರು ಬಿ ಸಿ ರೋಡ್. ಅಣ್ಣ ದಾಲ್ ತೊಂದರೆ ಅಜ್ಜಿ ಅವು ಮಾತ ವಿಷಯ ಸರಿ ಮಲ್ಪುಗ ಆನಂದ್ ಯಾನ್ ಎನ್ನ ಫ್ರೆಂಡ್ ಶ್ರೀಕಾಂತ್ ನೆಲ್ಲೆಡ್ ಬೈದೆ ಆನಂದ್ ಆಗ ಪಂಡ್ರೆ ಬೈದಿ ನಾನು. ಓಕೆ ಮುಲ್ತು ಅಡೆಗೆ ಬರ್ಪೇನು. Okay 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 Srikanth Srikanth ಏ ಪ್ರಮೋದ್ ಏಪ ಇದು ಬೇಡ ಬೈದಿನಿ ಎಂಚಲ್ಲ ಯಾನ್ ಕಾಡನೆ ಬೈದಿನಿ ಮಾರ್ಯ ಅರ್ಜೆಂಟ್ ಅರ್ಜೆಂಟ್ ಆಂಡ್ ಎಲ್ಲ ತೆಲಂಜಿ ಅಷ್ಟಮಿ ಅತ್ತ ಅಂಚ ಗಡಿಬಿಡಿಡೆ ಬೈದಿನಿ ನಾನು. ಎಂಗ್ಲ ಕ್ಲಬ್ ಅಷ್ಟಮಿ ಎಂಚ ಸೆಲೆಬ್ರೇಟ್ ಆವಂದಿತ್ತನು ಏತು ಜಾಲಿ ಇತ್ತನು ಈ ಸರ್ತಿಲ ಆತೆ ಜಾಲಿಡ್ ಅಷ್ಟಮಿ ಅವಡು ಈ ಮೇನ್ ಗೆಸ್ಟ್ ಸರಿ ಕಾಂಡನೆ ಬರೋಡು ಅವ ಒಲ್ಲ ಬಾಬಿ ಒಲ್ಲಿರಿಯಾ ಇದೆಲ್ಲ ಸರಿ ಸರಿ ಪ್ರೋಗ್ರಾಮ್ಗೆ ಎರಡು ಜನ ಒಟ್ಟಿಗೆ ಬಲ್ಲ ಅವ ಬರ್ಪಾನೆ. ಸರಿ ಸರಿ ಆವಿಯ ಹಾಂ ಶ್ರೀಕಾಂತ ಈ ಸರ್ತಿ ಎನ್ನನೆ ಒಂಜಿ ಅದ್ದೂರಿ ಖರ್ಚು ವೆಚ್ಚಡು ಕೃಷ್ಣವೇಷ ಸ್ಪರ್ಧೆ ಮಲ್ಪ ಒಂದಿಲ್ಲ. ಸರಿ ಎನ್ನ ಮಗನ ಕೃಷ್ಣವೇಷ ಪರ್ಪದ್ಲೆ ತೊಂಬರ್ಪೆ ನಿನ್ನ ಬಾಲಲ್ಲೇ ತೊಂಬಲ್ಲ ಅವ ಈಗ ಸೋಯಂಡೆ ನಾನು ಹೆಂಗೆ ಮದ್ವೆ ಅದು ಏತು ವರ್ಷ ಆಂಟಿಯಾ ಎಂಕ್ಲೆ ಒಟ್ಟೊಟ್ಟಿಗೆ ಆಯ್ನತೆ 10 ವರ್ಷ ಆಯ್ಜ ಹೆಂಗೆ ಬಾಲೆಂಡೆ. ಸಾರಿ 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 ಮಲ್ಲೆ ಮಲ್ಲೆ ಅತ್ತು ಇಂಟೆನ್ಷನ್ ಇರುತ್ತೆ ನಿನ್ನನ್ನು ಹರ್ಟ್ ಮಲ್ಪಡೋದಿಲ್ಲ ಅತ್ತು ತೊಂದರೆ ಯಾನು 5 ವರ್ಷ ದುಬೈ ಇತ್ತು ಅಂಚೆ ಗೊತ್ತಾಯ್ತು ಪ್ಲೀಸ್ ಸಾರಿ ಅವ. ಸರಿ ಸರಿ ಅಂಡಲ್ಲ ಪ್ರೋಗ್ರಾಮ್ ಬಲ್ಲ ಮಿಸ್ ಮಲ್ಪಚ್ಚಿ ಎರಡು ಜನ ಒಟ್ಟಿಗೆ ಬರಡು. ಹಾಂ ಬರ್ಪಾನ. ಹಾಂ ಬಾಬಿ ಎಂಚಲ್ಲಾರು ನಮ್ಮ ಜವಣ ಎಂಚಲ್ಲಿ ಎಲ್ಲೆಡ್ದಿಂಚಿ ಒಟ್ಟಿಗೆ ಅಂಕಲು ಶಾಲೆಗೆ ಅಡೆ ಇಡೆಗೆ ಓಡೆ ಪೊಂಡಲ್ಲ ಒಟ್ಟಿಗೆನೆ ರಪ್ಪ ಎಲ್ಲೆಲ್ಲಿ ವಿಷಯಗಳ ರಪ್ಪ ಏರುಂಡಾಗ ಆ ಥರಪಕ್ಕ ಕೂಲಾಪಿ ಆಟ್ಲಿ ಎಡ್ಡೆ ಜನ ಬೊಕ್ಕ ಕೆಲವು ಮತ್ತು ಸೆನ್ಸಿಟಿವ್ ವಿಷಯ ಉಂಡತಿ ಆಡ ಆಯ್ನಾತು ಜಾಗ್ರತೆ ಮಲ್ಪಡು ರಪಕ್ಕ ಅಪ್ಸೆಟ್ ಆಪೆ ಹೊರ ಅಂಚನೆ ಆದಿತ್ತನು ಶಾಲೆಡ್ ಖಾಲಿ ಆನ ಬ್ಯಾಗ್ ದೊಂಗದ್ದೀನಿ ಆತಿ ಒಂಜಿ ವಾರ ಎಂಡ ಪಾತ್ರ ದಿಶ್ ಬೊಕ್ಕ ಸಾರಿ ಸಾರಿ ಪಂಡಿ ಬೊಕ್ಕ ಸರಿ ಆಯ್ನಿ ಎಲ್ಲ ತೆಲಂಜಿ ಅಷ್ಟಮಿ ಒಟ್ಟಿಗೆ ಬಲ ನಿಕುಲ ಅವೇ ಎರಡು ಜನಲ ಮಿಸ್ ಮಲ್ಪಚ್ಚಿ ಬರ್ಪಾನು. ದೂರ ಹೋಗ್ತೀನಿ ಭಯ ಬರ್ಪುಜ ದೂರ ಹೋಗ್ತೀನಿ. ಅವ್ಯಾನು ದೇವಸ್ಥಾನಕ್ಕೆ ಹೋದ್ ಬತ್ ದೇವಸ್ಥಾನ they they ದೇವಸ್ಥಾನದ ಬಗಲ್ ಅವು ಸಂತಾನ ಭಾಗ್ಯದ ಪರಕೆ ಕೊರ್ರೆತ್ತುಂಡು. ಸಂತಾನ ಭಾಗ್ಯದ ಪರಕೆ ಏತಾನ್ ಏತಾಂಡು ದೀಪೆತ್ತಂ ಗರ್ದಾನ್ ಕೊಂಚ ಏತಾಂಡು ಸಂತಾನ ಭಾಗ್ಯ ಒಂಜರ ಸಾರ ಒಂಜರ ಸಾರ ಏರ್ನ ಕಾಸು ಏರ್ನ ಕಾಸು ಏರ್ನ ಕಾಸು ಬಗಲ್ ಹಾಂ ಏರ್ನ ಕಾಸು ಡಾಕ್ಟರ್ ದಾದ ಅಂತೀರಿ ಅರ್ ಚೋಕ್ ಲಾಪುಣ್ ಪಂಡೇರ್ ಡಾಕ್ಟರ್ ದಾದ ಅಂತೀರಿ ಡಾಕ್ಟರ್ ದಾದ ಆಪುಜಿನ್ ಪಂತೇರ್ ಕರ್ನಾಟಕ ದೇವಸ್ಥಾನ ಪೋಯಿ ನಾಯಿ ಎರ್ನಮ್ಮನ ಕಾಸು ಎನ್ನ ಕಾಸು ಬೇಗರ್ ಸಿಟ್ ಪೆಂತೀನಿ ಎನ್ನ ಎನ್ನ ಕಾಸು ಅವೇನ ಪೊಪ್ಪ ಪಂದಿತ್ತರು ದೇವಸ್ಥಾನಕ್ಕೆ ಪೋಯರೆ ನಿನ್ನಮ್ಮೆ ಸಾರ ಪನ್ವೆ ನಾಯಿ ನಿನ್ನಮ್ಮೆ ಆಯ್ ಆಯ್ ಬೆಂತಿನ ಕಾಸ ಏ ಯಾನ್ ಬೆಂತಿನ ಕಾಸ ನಮ್ಮೆ ಸಾರ ಪನ್ವೆ ಅಲ್ಕಟ್ ಎಬೆ ಎನ ಪೊಪ್ಪ ಗಂಚ ಮತನೆ ರೊಚ್ಚಿ ನೆರ್ಪೆ ಅತೆರ್ಪೆ ತ ನಿನ್ನ ಪೊಪ್ಪಗೆ ನೆರ್ಪೆ ದಾದನ್ ಪೈ ಅದ ನಿನ್ನ ಪೊಪ್ಪಗೆ ಯಾನ್ ನೆರ್ಪೆ ದಾದನ್ ಪೊ ಅದ ನೆರ್ಪೆ ದಾದನ್ ಪೈ ದಾದನ್ ಪೈ ಆ ಸೋತ್ಪೆ ಸೋತ್ಪೆ ನಿನ್ನ ಮದ್ನೆ ಸೋತ್ಪೆ ಲವ್ ಮಂತ್ ಮದ್ನೆ ಅನ್ನತ್ತೆ ನೀನು ಲವ್ ಪನಗ ಬೆಡಿಯ ನೀ ಬಗಲ್ ರ್ಯಾಂಗ್ ಜೋಕಲ ಬುಜಿಂದು ಸೋತ್ಪೆ ಎಂಕ್ ಯಾ ನರಮನ್ಯಾನು ಯಾ ಭೂತತ್ ಇದೇ ಯಾ ನಮ್ನೆ ಕಣ್ಣನೆ ಬಡಿದು ಜೋಕುಲು ಕೈ ಕೈಗೆ ಪತ್ತೊಂದು ಫೋನ್ ಎಂಕ್ ಆಸೆ ಎಂಕ್ ಯಾ ನರಮನ್ಯಾನ್ ಭೂತತ್ಯ ಒಂಜಿ ಫಂಕ್ಷನ್ ಪೋಯರೆ ಗೊತ್ತುಜ್ಜಿ ಶ್ರೀಕಾಂತ ಮದ್ಮೆ ಆತನದ ಏತ್ ವರ್ಷ ಅಂಡ್ 10 ವರ್ಷ ಅಂಡ ಜೋಕುಲು ಆದ ಮಲ್ಪೊಡೆ ದಾದ ಮಲ್ಪೊಡ ಪಂಚಕೇನಗೆ ಅಂತ ಆತ ಮಲ್ಪೊಡಿಯೋ ನೋಯ್ ಅತ್ತ ಎಂಕಿತ ಬಾಲ ಇಜ್ಜಿನ ಯಾನಿರ್ನ ಬೊಡೆದೆ ಅತ್ತ ಬೊಡೆದೆ ಅತ್ತ ಏ ಹಾಯ್ ಶ್ರೀಕಾಂತ್ ವಿನಯ್ ಮಗ ಎಂಚಲ್ಲ ಬಾಬಿ ಎಂಚಲ್ಲಾರು ಹಾ ಯಾನ್ ಸೌಖ್ಯ ಒಂದು ನಿಮಿಷ ಬಾಜಲ್ ಕನಪ್ಪ ಮುಟ್ಟೊಚ್ಚಿ ಇತ್ತ ನಾಳಿಲ್ಲ ಬರ್ದು ಬತ್ತಿನಾತೆ ಮಂಜಿ ಫುಲ್ ಉಂಟು ಶ್ರೀಕಾಂತ ಗುಡ್ ನ್ಯೂಸ್ ಯಾ ದಾದಾ ಬಾಲೆ ಅಂಡ್ ಕಂಗ್ರಾಟ್ಸ್ ಒಂದು ಬಾಲೆ ಅವ ಎಲ್ಲ ತಲೆ ತೊಟ್ಟಿಲ್ ಬಾಡ್ರ ನಿಕ್ಲು ರಡ್ಡು ಜನ ಮಿಸ್ ಮಾಡಿ ಬಂದು ಬರೋಡು ಬಾಬಿ ಇರ್ ಬರೋಡು ಮಾತ್ರ ಹಾ ಯಾನ್ ಬರ್ಪ ಒಂದು ಇರಗ್ ಪೊಂಡು ಬಾಲೆತೆ ಎಂಕ್ ಪೊಂಡು ಬಾಲೆ ಪಂಡ ಮಸ್ತ್ ಇಷ್ಟ ಯಾನಿರ್ನವರ ಬಾಲಿನ ತಟ್ಟುವವೆ ಹಾವ್ ಬಾಬಿ ಶ್ರೀಕಾಂತ ಪಲ್ಲಕ್ಕೆ ನಿಕ್ ಮದ್ವೆ ಅದೇ ತೋರ್ಸಾನ್ರಿ ಬಾಲೆ ಬಿಡು ಬಿಡು ಬೇಜಾರು ಪೊಚ್ಚಿ ಒಯ್ಕ್ಲ ಯೋಗ ಬೋಡಿಯಾ ಬೊಕ್ಕೊಂದು ದಾದನ ಪಣ ಶ್ರೀಕಾಂತ ಜೋಕುಲ್ ಬೋಡಿಯಾ ಬಾಲೆ ಬೋಡು ನಮ್ಮ ಬೆಂದದ ಇಲ್ಲಡೆ ಬಣ್ಣಗ ಬಚ್ಚಿದ ಬಣ್ಣಗ ಆ ಬಾಲೆದ ಮೋನೆ ತುಣಕ ಏತ್ತು ಬಚ್ಚಿಲ್ತನ ಪೋಪುಣಿಯಾ ಐಕೆ ಬಂದ್ಪುಣಿ ಇಲ್ಲಲೊಂದು ಜೋಕುಲ್ ಬೋಡೇನು ಬಿಡು ಬಿಡು ಅಂಚ ಬಣ್ಣದ ನಿಕ್ಲು ಬರಂದು ಕುಲರಲ್ಲಿ ರಡ್ಡು ಜನ ಮಿಸ್ ಮಾಡ್ಕೊಂಡು ಬರೋಡು ಅವ ಅಮ್ಮನ ಅಮ್ಮ ಪಲ್ಲಮ್ಮ ಅಂದಂದು ಯಾನ್ ಶ್ರೀಕಾಂತನ ಇಲ್ಲ ಉಳ್ಳೆ ಅಂದಂದು ಅಕ್ಲ ರಡ್ಡು ಜನ ಬರ್ಪಂಡೇರು ಅಂಚ ಬ್ಯಾನಲ್ಲ ಅಂದೆ ಸರಿ ಅಮ್ಮ ಪನ್ಪ ಸರಿ ಸರಿ ಅದೇ ಶ್ರೀಕಾಂತ ಅಮ್ಮನ ಫೋನಿಯಾ ಬೇಜಾರು ಪೋಚಿ ಅಮ್ಮ ಪಂಡೇರಿ ಈ ಒರಿಯ ಬರೋಡುಗೆ ಯಾನ್ ಯಾನ್ ಬರ್ಪ ಅಂಚತ್ ಬಾಬಿ ಈ ಬಾಲೆನ ತೊಟ್ಟಿಲ್ಲ ಬಾಡ್ನಾಗ ಈ ಪೆದ್ದನ್ನಕ್ಕೆ ಬತ್ತಂಡ ಅಪಸಕುನಗೆ ಅಂದು ಯಾ ಪನ್ಪುಣದ ಅಮ್ಮ ಮಾಡದು ಗೊತ್ತಿ ಎಂಕ್ ಅಂಚ ಬೇಜಾರು ಪೋಚಿ ಅತ್ತ ಎಂಕೊರೆ ಇರ ಬಾಲೆ ತಟ್ಟರಿತ್ತಣ್ಣ ಅಂಚತ್ತೆ ಯಾನು ಬಾಲೆದ ಫೋಟೋ ಪೂರ ಶ್ರೀಕಾಂತ್ಗೆ ವಾಟ್ಸಪ್ ಮಾಡ್ಪೆ ಅವೇ ಬಾ ಬೇಜಾರು ಪಜ್ಜಿ ಅಂಚ ಪಂಡ ಶ್ರೀಕಾಂತ್ ಈ ಬರಂದು ಕುಲರಲ್ಲಿ ಮಿಸ್ ಮಾಡಿ ಬಂದು ಬರೋಡು ಬರ್ಪೆ ಏ ಯಾನ್ ಪಂಡದ ಬಾಯ್ದ ಪಸೆ ಆಜಿದಿ ಆಯ್ ಪಣ್ಣ ಕೇಂಡನೈ ಆಯ್ ಪಣ್ಣ ಕೇಂಡನೋ ಕಣ್ಣಾರ ತೂಜನೈ ಕಣ್ಣಾರ ತೂಜನೈ ಸೋತ್ ಭಯಾನಂದ ನವ್ಯಾನ್ ಸುರುಕೆ ಮತ್ತು ನವ್ಯ ಎನ್ನ ಪೊಪ್ಪ ಅಮ್ಮ ಪಂತೇರು ನಿನ್ನಾಡ್ದು ಜೋಕುಲ ಅಪ್ಪುಜಿ ಯಾನ್ ಬೇತೆ ಮದ್ನೆ ಹೊಡೆದು ಪಂತೇರು ನಿಕ್ಕೆ ಡೈವರ್ಸ್ ಕೊರ್ಪು ಎಂಕಲಂಜಿ ವಾರಸ್ತಾರೆ ಬೋರ್ಡ್ ಬ್ಯಾಕ್ ಬ್ಯಾಕ್ ಬಂದೀತೆ ಸೀದಾ ಬೋರ್ಡ್ ಮುಲ್ಪಡ್ ಸೀದಾ ಬೋರ್ಡ್ ಮುಲ್ಪಡ್ದು ಸೀದಾ ಬೋರ್ಡ್ ಪಣ್ಣಿ ಪೊಪ್ಪೆ ಯಾನ್ ಪೋಪೆ ಅಣ್ಣ ಒಂಜಿ ರಿಕ್ವೆಸ್ಟ್ ನಡಪದ್ ಕೊರ್ಪರ ಏನೇನ ಪೊಪ್ಪಲ ಮೆಗ್ದಿಲೇಡ ಬರ್ಪೇರು ಕಂಡೆ ಕಾಲ್ ಮಂತ್ ಬಂದಿತ್ತೇರಿ ಅಕಲ್ ಬಂದಾಗ ಎಂಡ ಒಂತೆ ಮೋಕೆಡ್ ಪಾತಿರ್ಲೆ ದಾಪಂಡ ಆನಿಯನ್ನ ಪೊಪ್ಪನ ಪಾತ್ರ ಮೀರ್ದು ಇರ್ನೊಟ್ಟಿಗೆ ಬೈದಿನತೆ ಅಕಲ್ ಪೋಯ್ ಬೊಕ್ಕ ಏತ್ ಮಾಡ್ರಲ್ಲ ಹಾಕಲೆ ಪ್ಲೀಸ್ ಏ ಅಕಲ್ ಬಂದಾಗ ಎಂಡ ಒಂತೆ ಮೋಕೆಡ್ ಪಾತಿರ್ಲೆ ಅಕಲ್ ಮತ್ತೆ ಇಲ್ಲಲ್ ಕುಳ್ತಾರತ್ತ ನಾವು ಅಕಲ್ನೊಟ್ಟಿಗೆ ಪೋಪತ್ತ ನಾಯಿ ಪೋಪ ಬತ್ತ ಎಂಕಲ್ ಬತ್ತ ನಾ ನಾ ನವ್ಯ ಪತ್ತೋನು ಊರ್ದ ತರಕಾರಿ ಮಾತ ಪತ್ತೋನು ಪೊಪ್ಪ ಬೊಕ್ಕ ಬಗ್ಬೆ ಪಿದೆ ಇಲ್ಲೇರು ಪೊಪ್ಪ ಫೋನ್ ಪಾತಿರೊಂದು ಇಲ್ಲೇರು ತಾಂದಿ ನವ್ಯ ಈ ನಮ್ನಿ ಬಚ್ಚಿದಿನಿ ಬಾವೇರು ಸರಿಗಟ್ಟು ತೂಪು ಜೇರ ಅಂದು ಎನ್ನ ಮೆಗ್ದಿಯೇ ಎನ್ನ ಕುಟುಂಬ ಒಂದು ಬಾವೆಗ್ ಯಾನ್ ಏರೊಂದು ಅಂದಾಜ ಜಾನ್ ಮಹೇಶೆ ರಿಕ್ಷಾ ಡ್ರೈವರ್ ಮಹೇಶೆ ಏನೋ ಮದ್ಮೆ ಬೈದೆ ಟೈಟ್ ಅಂದ ವಾಚಲ್ಲಿ ಗಿಫ್ಟ್ ಕೊಡ್ತೆ ನವ್ಯ ಹೆಂಗೆ ಮದ್ಮೇನ್ ನಿಕ್ಕೇನು ಫೋನ್ ಮಂತೆ ನಿನ್ನ ಫೋನ್ ಸ್ವಿಚ್ ಆಫ್ ಇತ್ತೊಂಜಿ ಪೊನ್ನು ಬಾಲೆ ಶಾರ್ವಿನ್ ಮೂಜು ವರ್ಷ ಸಮ ಸಮ ನಿಂಗೊಂತೆ ಬಾವ ಏನು ಮೂಂಕೂಟ ನಿಂಗೊಂತೆ ಈ ತಲಕ್ಕ ಬುಡಿಯೆ ದಯ ಬಾಲೆ ಬಾಲೆದ ಮೋನೆ ತುಂಡು ಓಲೆ ಬಡ್ಚಿ ಕಾಂಡೆಡ್ದು ಬೈಯಂಬುಟ್ಟ ಸಮ ಬೆನ್ಪುಣಿ ಐದು ఒక ಬಾಲೆ ದೊಡ್ಡ ಗುಪ್ಪುಣಿ ನವ್ಯಾಗ ಆಪುಣನ್ ಪಂತೇರು ಆಯ್ನಾತು ಬೇಗ ಅವಳು ಬೈಕಿಗೆ ಏನಲ್ಲಿ ಲೆಪ್ಪೋಡು ನನ್ನ ಮದ್ಮೆಗೆ ಯಾನ್ ಇಲ್ಲಡೆ ಬತ್ತ ಲೇಜ್ ಬಂದು ಬೈಕ್ ಲೆಪ್ಪಂದು ಕುಲ್ನತ್ ಬೈಕ್ ಲೆಪ್ಪೋಡು ಯಾನ್ ಬರ್ಪೇನ್ ಜೋಕುಲ ಆಪುನ್ ಗೆತ್ತ ಪಂತೇರ್ ಗೆತ್ತ ದಾ ಟೆನ್ಷನ್ ಆಯ್ತಾ ಟೆನ್ಷನ್ ಬಿಡ್ಲೆ ಬಾವ ಮಾತಾ ನಿನ್ನ ಪಪ್ಪ ಗೊಂಜಿ ಫೋನ್ ಬತ್ತಿನ ನಂಡ ಆಯ್ತಾ ಗೊಡವೆನೇ ಜಾರಿಗೆ ಅರ್ಪಿದ ಓ ನೀಲ ಅಣ್ಣ ಅಲ್ಲಿ ಬಲೆ ಬರ ಬಾವ ಶ್ರೀಕಾಂತ ಎಂಚೊಲ್ಲ ಹಾಯ್ ಹಾಯ್ ಯಾನ್ ಸೂಪರ್ ಯಾನ್ ಸೂಪರಿ ಯಾನ್ ಇರ್ನ ಮಗಲೇನು ಮದ್ಮೆ ಅದು ಸೂಪರ್ ಉಲ್ಲೆ ಬಾವಾ ಶೋಕ್ ತೋಜುನ್ ಬಾಬಾ ಈ ರಂಚನೆ ಪತ್ತುಡು ನಮ್ಮ ಒಂಜಿನ ಫೋಟೋ ಇಜ್ಜತೆ ಬಾವಾ ಬಾಬಾ ಬಾಬಾ ಅಂಚ ಪತ್ಲೆ ಬಾವಾ ಅತ್ತ ಬಾಬಾ ಮೋನಿದ ಈ ರಂಚ ಗಂಟ ಬಂತು ದುಪ್ಪನು ಪ್ಲೀಸ್ ಬಾಬಾ ಚೂರು ತೆಲ್ಪ್ಲೆ ಶೋಕ್ ಬತ್ತಂಡ್ ಆ ಬಾವಾ ಇಡ್ಡೆ ಬಲ್ಲಿಗೆ ಇಡ್ಡೆ ಬಲ್ ಬಾವಾ ಇಂಚು ತೂಲೆ ಬಾಬಾ ದಾದೆ ಗೊತ್ತುಂಡೆ ಇರೆಂಚೊಲ್ಲರು ಯಾನ್ ಇರನ್ ಏಪಲ ಅಕ್ಕಡಕ್ಕೆ ಏನೊಂದುಪ್ಪೆ ಬೊಕ ಇರೆಗ ಮೆಸೇಜ್ ಕಾಲ್ ಪುರ ಮಂತನ ಇರ್ ತೂಪು ಜರತೆ ಐಕ್ ಅಕ್ಕಡ ಏಪಲ ಇರೆನ್ ಕೇನ್ವೆ ಬೊಕ ದಾದೆ ಗೊತ್ತುಂಡೆ ಏರೊಂಜಿನ ಆಯ್ದ ಬಗ್ಗೆ ಏನನ್ ಕೇಂದು ಪೋತೆಗೆ ಅಂಚ ಪಕ್ಕೊಡು ಮಿನಿ ಮದಿವೆ ಪಾವೆ ಮದಿವೆತ್ತನ ಒಂಜರ ತಿಂಗಳು ತುಂಬೆ ಬರಡು ಬಾವಾ ಅವೇ ದಾದ ಒಂಜಿ ಬೆಜಕರ ಪಕ್ಕಿದ ಲೆಕ್ಕ ಒಂಜಿ ಪಾತ್ರೆ ಸುರುಮಲ್ ತಂಡ ಒದ್ದೋಗ್ ಪೋ ಒಂದೇ ಪುನಿ. ಆ ಶ್ರೀಕಾಂತ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಒಂಜಿ ಆಶ್ಲೇಷ ಪೂಜೆ ಕಟ್ಟಾರೆ ಪಂಡದಿತ್ತೆ ಮಲ್ತಾನ ಪಪ್ಪ ಪರಕೆತೆ ಕೊಡ್ತ ಪಪ್ಪ ಎಂಚೌಲ್ಲದೆ ನವ್ಯ ಯಾನ್ ಪಪ್ಪ ಮಸ್ತ್ ಖುಷಿಟಿಲ್ಲ ಪಪ್ಪ ಬಲೆ ಕುಲ್ಲೆ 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 ಪಪ್ಪ ಪಪ್ಪ ಏನ್ ಸತ್ಯ ಪನೋಡೆ ಪಪ್ಪ ಮೆರನ್ ಮದ್ಮೆ ಅದು ಏನ್ ಮಸ್ತ್ ಖುಷಿಟಿಲ್ಲ ಪಪ್ಪ ಆರನ್ ಪೊರ್ಲುಡ್ ತುಪ್ಪೇರು ಎನ್ನ ಕಣ್ಣುಡು ಒಂಜಿ ಬೊಟ್ಟ ನೀರು ಬರ್ರೆ ಬಿಟ್ಪುಜೇರು ಪಪ್ಪ ಆತು ಪೊರ್ಲುಡ್ ತುಪ್ಪೇರು ಪಪ್ಪ ಶನಿವಾರ ಐತಾರ ಬರ್ರೆ ಗೊತ್ತಿಜ್ ಪಪ್ಪ ಏನಾರು Forum mall city centre park ದೇವಸ್ಥಾನ ಇಂಚ ಮಾತಲ್ಲೇ ತುಂಬೋಪೇರು ಪಪ್ಪ ಪಪ್ಪ ಓಕೆ ನಾನು ಒಂಜಾತಿ ತಿನ್ಪವನ್ ಪಪ್ಪ ಏಕ ಬೊರ್ಚಿ ಮಂಡಲಕ್ಕೆ ಏನು ಜರ್ ಆತು ಪೊರ್ಲುಡು ಸಾಂಕುವರೆ ನಾನು ಪಪ್ಪ ಅರೇ ಪಲ ಬೇಲೆ ಬುಡ್ದು ಬರ್ಪೇರತೆ ಇಂಕೇ ಪಲ ಜೋಕ್ಸ್ ಮನ್ಪಿನ್ ಪಪ್ಪ ಕೋಡೆ ಒಂಜಿ ಜೋಕ್ಸ್ ಮಂತೇರಿ ನವ್ಯ ನವ್ಯ ದಾದಾಣ ಮಗ ತಾಲೆಜ್ಜಿ ಪಪ್ಪ ಎರಡು ಮಸ್ತ್ ತೆಲ್ತತೆ ಅಂತ ಕಣ್ಣುಡಂತ ನೀರು ಬತ್ತನಾತೆ ಇಜ್ಜಿ ಪಪ್ಪ ಅರೆ ನಾನು ಮಸ್ತ್ ಪೊರ್ಲುಡ್ ಸಾಂಕ್ವೇರು ಎಂಕ ಈತೆ ಬೂಡಿತನ ಮಗ ನಿಕುಲಿ ರಡ್ಡು ಜನ ಎಡ್ಡೆಡ್ ಉಲ್ಲಾರತ್ತ ಎಂಕ ಆತೇ ಯಾವ ಶ್ರೀಕಾಂತ ಜೋಕುಲ ಆಪುಜಿ ಬಣ್ಣದ ದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ದೇವೇರು ಕೊರ್ವೇರು ನವ್ಯ ಮೂಲು ಕುದುರೆ ಹಾನಿ ಎಂಕ್ಲೇನು ಮಾತ ಬುಡ್ದು ಬತ್ತದು ಇತ್ತ ನಿಕುಲು ಮೂಲು ಉಲ್ಲಾರತ್ತ ತೊಂದರೆ ಎಂಚನೆ ನಾವಡು ಎಡ್ಡೆಡು ಉಲ್ಲಾರತ್ತ ಆವ್ ಎಂಕುಲು ನನ್ನ ಪಿತಾಡು ದಾನೆ ಪೋಯ್ದೆ ಭವ್ಯ ಪಪ್ಪ ವನಸ್ ಮಂತ್ ಪೋಲೆ ಪಪ್ಪ ವನಸ್ ಮಾತ ಇತ್ತೆದಲ್ಲ ಬುಡ್ಚಿ ನಮ್ಮ ನೆರಕರೆ ವೇದಣ್ಣ ಇಜ್ಜರ ಹರ್ನ ಪುಲ್ಲಿಗೆ ಮದ್ಮೆ ಅಂಚ ಯಾರ್ಲ ಭವ್ಯಲ್ಲ ಪಿತಾಡಂದು ಬರ್ತೀನಿ ವನಸ್ಗೆ ನಾನು ಬರ್ಪ ಪೋಯ್ದೆ ಭವ್ಯ ಪಪ್ಪ ಅಕ್ಕ ಬಾಯ್ ಬಾಬಾ ಟಾಟಾ ನೆನಪುಂಡತೆ ಮದಿಮೆಗೆ ಒಂದರ ತಿಂಗಳು ತುಂಬ ಬರಡು ಬಾವೆಲ್ಲ ಮಲ್ಲ ಕೆಂಗುಲೆ ಬಾಯ್ ಬಾಯ್ ಸನ್ಯ ಪೋಯರೆ ಯಾ ಪಂತಿನಾತ ನಿನ್ನ ಸಂತಾನ ಬತ್ ನಕಲೊಟ್ಟಿಗೆ ಪೋಲ ಅಂತ ಪಂತಿನಾತ ಏನು ಅತ್ತೆ ಸನ್ಯ ಪೋಯರೆ ನಿಕ್ ಇರುತ್ತೆ ಪೋಪಂಡ ನಾನು ಓಡ ಪೋಡಿ ಕಟ್ಟಡ ಗುಂಡಿ ಪಪ್ಪ ದಾಲೆ ಇಜ್ಜಿ ಪಪ್ಪ ಅವು ದಾದ ಗೊತ್ತನೆ ಅವ್ರನ್ನ ಆಫೀಸ್ ಎಲ್ಲಂಚಿ ನಾಟಕ ಉಂಡು ಅಂಚ ಲೇಡಿ ರೋಲ್ ಮಂತ್ನಾರು ಬರ್ಪುಜಿ ಬಂತರ್ಗೆ ಅಂಚ ಆ ರೋಲ್ ಯಾನ್ ಮಂತೊಂದಿಲ್ಲ ಇತ್ತೆಂಕ ಎರಡು ಜನ ಪ್ರಾಕ್ಟೀಸ್ ಮಂತೊಂದಿತ್ತ ಪಪ್ಪ ಅದೊಂದು ಪ್ರಾಕ್ಟೀಸ್ ಅದೊಂದು ಎಂಕಲ್ನ ಆಫೀಸ್ ಒಂಜಿ ನಾಟಕ ಉಂಡು ಮೇರೆ ನಾಟಕ ಉಂಡು ಎಂಕಲ್ನ ನಾಟಕದ ಅವು ಕನ್ನಡ ನಾಟಕವು ಬಂಜೆ ಪಂಡ್ ಪುದರು ನಾಟಕದ ಪುದರು ಐಟ್ ಲೇಡಿ ರೋಲು ತಪ್ಪದು ಬೋತಲ್ಲ ಆಯ್ತು ಟಚ್ ಕೊರ್ಪು ನೆನ್ನ ಬೊಡಿದು ಮದ್ಮೇಲೆ 10 ವರ್ಷ ಅದಪ್ಪು ಬೊಡಿದು ಜೋಕ್ಲಿಚ್ 10 ವರ್ಷ ಜೋಕ್ಲಿಚ್ ಅಂಚ ಕಂಡನಿ ಟಾರ್ಚರ್ ಕೊರ್ಪುನು ಆಯ್ತು ಬ್ರ್ಯಾಕೆಟ್ ಬರೆತನು ಹೆಂಡತಿಯ ಕುತ್ತಿಗೆ ಕೈ ಹಾಕಿ ಹೀಗೆ ತಪ್ಪು ಅಕ್ಕ ಈ ಪ್ರತಿಯೊಂದು ವಿಷಯ ಎಲ್ಲ ಎಂಡ ಮುಚ್ಚಿದ್ದ ಸತ್ಯವನ್ ಭಾವನ್ ಮದಿಮೆ ಅದು ಅವರೊಟ್ಟಿಗೆ ಖುಷಿಟುಲ್ಲಾರ ಖುಷಿಟುಲ್ಲಾರ ನವ್ಯ ಒಂದು ದಾದ ಒಂದು ಮಗ. ಈ ಮುಲು ನೆಮ್ಮದಿಡುಲ್ಲನಾ ಉಲ್ಲೆ ಪಪ್ಪ ಸತ್ಯ ಪಾನು ನವ್ಯ ಎನ್ನ ತರೆ ತಮ್ಮಿತ್ತು ಕೈದಿದ್ದು ಪನು ಹಾಯನಟ್ಟುಗು ಮೂಲಿ ನೆಮ್ಮದಿಡುಲ್ಲನಾ ಎನ್ನ ತರೆ ತಮ್ಮಿತ್ತು ಕೈದಿದ್ದು ಪನು ಈ ಮೂಲು ಖುಷಿಟುಲ್ಲನಾ ಆಲ್ ನೆಮ್ಮದಿಡುಲ್ಲಲಿ ನೆಮ್ಮದಿಡು ಇಜ್ಜಂದಿನಿಯ ಬಾಯ್ ಬ್ಯಾಗ್ ಪ್ಯಾಕ್ ಮಲ್ದಿ ಇತ್ತೆ ಕನಲಪ್ಪು ನಿನ್ನ ಸಂತಾನದಕ್ಕಲು ಬೈದೇರ ತಪ್ಪು ನಡು ಓ ಓ ಸಾಕಂಡಿ ಇರ್ನ ಮಗಲು ಒಲ್ತು ಎನ್ನ ಕಣ್ಣಿಗೆ ಬೂಡಿಯಲ್ಲ ಕರ್ಮ ತಿಗಲ್ಲಟ್ಟ ಪುಜ್ಜಿ ಜೋಗ್ಲೆಜ್ಜಿ ಇನ್ಸಲ್ಟ ಒಂದಲ್ಲ ಲೆತ್ತ ಓಡು ಸೀತ ಲೆತ್ತ ಬೇದ ಮದ್ಮೆ ಒಂದಲ್ಲ ಮಂಗಾಪಣೆ ದರಿದ್ರ ಆಶೀರ್ವಾದ ಆಶೀರ್ವಾದ ಮಣ್ಣು ವಾಡ್ ನಂಚು ಪೋ ಗೇಟ್ ಓಪನ್ ಉಂಟು ಪೋ ಓ ಪಪ್ಪ ಹೋಯ್ ಪಪ್ಪ ಪಪ್ಪ ಒಂಚು ನಿಮಿಷ they ಕಾಣಲಕ್ಕ ನೀರು ಶುಗರ್ದೆಲ್ಲ ಬಿ ಪಿದೆಲ್ಲ ಟ್ಯಾಬ್ಲೆಟ್ ಪರ್ಲೆ ಬಕ್ಕ ಬಜ್ಜಿ ಬಂಜಿ ಮೆತ್ತೆಲ್ಲ ಪರ್ಲೆ ಅವೇ ಪಪ್ಪ ಪಪ್ಪ ಬತ್ತೆ ಬಪ್ಪ ಇಲ್ಲಿ ಕಾಣಲಕ್ಕ ನಾನು ಚೌಲಿನ ಮೀಯರ ಬಲ್ಲಿ ಇದಕ್ಕೆ ಶೀತ ಪುಣ್ ಗೊತ್ತು ನತ್ತೆ ಬಕ್ಕ ಶರ್ಟಿಗೆ ಇಸ್ತ್ರಿ ಪಾಡ್ದು ಅವನ ಅಂಚನೆ ದಿವಚ್ಚಿ ಸರಿ ದೀಲವೆ ಅರಗೋರ ಮರ ಪುಣ್ ಪಪ್ಪ ಮುರುಡರ ಶರ್ಟ್ ಹೊಸ ಶರ್ಟನ್ ಕರಂಚ್ ಅದು ಬಿಡ್ತೇರು ಜಾಗ್ರತೆ ಪಪ್ಪ ಪಪ್ಪ ಒಂದು ನಿಮಿಷ ಅಂದೆ ಮುರಳಿ ನಮ್ಮ ಇಲ್ಲದ ನೋಟಿಸ್ ಬರ್ತಿತ್ತರಂತೆ ಲೋನ್ದ ಐಕ್ ಏನ ಬಂಗಾರ ಮಾತ ಏನು ದೀತೆ ಬಗ ಕರಿಮಣಿಲ್ಲ ದೀತೆ ಒಂದು ಸಂತೆದ ಅಂಚ ಆ ಬಂಗಾರ ಮಾತ ಅಡೋದಿದ್ದು ಇಲ್ಲದ ಲೋನ್ ಸಂದಲ್ಲವೇ ಬಗ ನಮ್ಮ ರೂಬುಡು ರಜ್ಜಂತ ಮದ್ಮೆದ ಫೋಟೋ ಇತ್ತು ನತೆ ಅವಿಂಕ ಬೋರ್ಡ್ ಬಂದೆ ಅಂದ್ರೆ ದಿಯೊಂದೆ ಇರಕ್ ಬೋರ್ಡ್ ನಾನು ಕೊರ್ಪೆ ಇರಕ್ ದಾಯತೆ ಪೋಪೆ ಪಾಪೆ ಶ್ರೀಕಾಂತ ಎಂಕ್ ನಿಂಡ ಒಂತೆ ಪಾತೆರ್ರೆತ್ತು ಎನ್ನ ಮಗಲು ನವ್ಯ ಎನ್ನ ಬಾಲೆ ಅಲೆಡ ನಿಕ್ ಬಾಲೆ ಆಪುಜಿಂದು ಇತ್ತೆ ನಿನ್ನ ಬಡಿದು ನಿಕ್ ಬೊಡ್ಚಿ ಆತ ನಾ ಯಾನೊಂಜಿ ನೆಡೊಂಜಿ ಪಾತೆರ್ರೆತ್ತೆ ನಿಜವಾದಲ ಜೋಕುಲ ಅವನ ಸಮಸ್ಯೆ ಈ ಮನಿಪಂದೆ ಕುಲ್ಲು ನವ್ಯ ನಿಜವಾದಲ ಜೋಕುಲ ಅವನ ಸಮಸ್ಯೆ ಎನ್ನ ಮಗಲನತ್ತು ನಿನ್ನ ಒಡಂಡ ಡಾಕ್ಟ್ರನ ರಿಪೋರ್ಟ್ಸ್ ತೂಲೈ ಓಲ್ ಬಾಲೆ ನನ್ನ ಮಗಲು ಡಾಕ್ಟ್ರನ ಕಾರ್ ಬತ್ತ ನಟ್ಯಾಲು ದಯಮಲ್ತದ ಈ ಒಂಜಿ ವಿಷಯನ ಎನ್ನ ಕಂಡನೆಗೆ ತೆರಿಪೋಚಿ ಅರು ಅಪ್ಸೆಟ್ ಆಪೇರು ಮೆಂಟಲಿ ಡಿಪ್ರೆಸ್ ಆಪೇರು ಅಂಚ ದಯಮಲ್ತದ ಈ ವಿಷಯ ತೆರಿಪೋಚಿಂದು ಮೋಲು ಡಾಕ್ಟ್ರನ ಕಾರ್ ಬತ್ತ ನಟ್ಯಾಲು ಮತ್ತೆ ಗೊತ್ತಾಂಡ ನಿಜವಾದಲ್ಲ ಜೋಕುಲ ಒಂದಿನ ಸಮಸ್ಯೆ ಎನ್ನ ಮಗಲೇನ ಹೋಯ್ದೆ ಮಗ ಎಲ್ಲ ಏತ ಹಿಂಸೆ ಅನುಭವಿಸ್ರಿ ಹೋಯ್ ಬಲ ಇರುಂಜೊಳ್ಳೆ ಬೇತ ಮದ್ಮೆ ಆಂಡ ಅಲ್ಲ ಇರನ್ ಬುರ್ದು ಪೋಂಡ ಯಾನಿರನ್ ಕಾತೊಂದು ಉಪ್ಪುವೆ ತರ್ಪೆ ನವ್ಯ ಈ ದಯವಂಡಿಜು ನವ್ಯ ಎನ್ನ ಸಮಸ್ಯೆ ದಯವಂಡಿಜು ನವ್ಯ ದಯವಂಡಿಜು ನವ್ಯ ನಾನು ಈತನೇ ಹಾಕೊಂಡಲ್ಲ ಈತ ಹಿಂಸೆ ಕೊರ್ನಲ್ಲ ಏನನ್ನು ಮೋಕೆ ಮಲ್ಪತ್ತ ನವ್ಯ ಈ ಹೆಣ್ಣು ತಾಯ ಬಂತಿದ್ದ ನವ್ಯ ಏ ಇಂಕ್ ನಿನ್ನ ಮೋನೆ ಕೊಡ್ತು ಪಾತಿರ ಹೆಂಗೆ ಹೆಡ್ಡ ಒಂದಿಜ್ಜಿ ನವ್ಯ ಈ ಆನೆ ಪ್ರಪೋಸ್ ಮಾಡ್ತೀನಿ ನಾನು ಹೆಂಗೆ ಊಟ ಬಂದು ನನ್ನ ಬಿಡ್ತು ಪೋಪನ ನಮಗೆ ನಾನು ಬಿಡ್ತು ಪೋಪನ ಈ ಒಂಜೋಲೆ ಬಿಡ್ತು ಬೋಂಡಂದಾಂಡ ನಿನ್ನ ಮೋಕೆ ಮಪ್ಪನ ಬಡದಿ ಎಲ್ಲ ದಿಕ್ಕ ನನ್ನ ಬಿಡ್ತು ಪೋಚಿ ಬಡ್ದು ಪೋಪುಜಿ ಇರುತ್ತೆ ದಾಯಿ ಬುಲಿಪುನು ನಮಗೆ ಜೋಕುಲಿಜ್ಜಿಂದ ಇರ ಗ್ಯಾನ್ ಬಾಲೆ ಇಂಕ್ ಈರ್ ಬಾಲೆ ಒಂದು ವೇಳೆ ನಮಗೆ ಅಂಚಲ ಜೋಕುಲು ಬೋಡಿತ್ತನ ಅನಾಥಾಶ್ರಮ ಮಸ್ತ್ ಜೋಕುಲು ಇಲ್ಲತೆ ಅನಾಥ ಜೋಕುಲು ಅಟ್ಟು ಒಂಜಿ ಬಾಲೆ ಅನ್ಕಂತಿದ್ದು ನಮ್ಮ ಸಾಂಕಗ ಅವೇ ಅಮ್ಮ ಪನ್ಪಿನ ರಡ್ಡ ಅಕ್ಷರದ ಗರ್ಭಗುಡಿತ ಉಲೈ ಬಾಲೆ ಪನ್ಪಿನ ರಡ್ಡ ಅಕ್ಷರದ ಓಂಕಾರ ಮೂರ್ತಿ ಸೃಷ್ಟಿಯ ಓಡಾಂಡ ಏಲೇಲು ಜನ್ಮದ ಪುಣ್ಯದ ಫಲಬೋಡು ವಂಚಿತರೈನ ಅವೇತೋ ಅಪ್ಪೆಮ್ಮನಕ್ಲೆಗ್ ಅನಾಥ ಬಾಲೆಲಿನ ಸೃಷ್ಟಿಯಾದಿಪು ಅಪ್ಪೆಲ್ಲೆ ಆ ಜೋಕ್ಲೆಗ್ ನಿಕ್ಲು ಅಪ್ಪೆಮ್ಮೆ ಆಲೆ ದತ್ತುಗೆ ತಂದು ಅಕ್ಲಿಗ್ ನಿಕ್ಲು ದೇವೆರಾಲೆ ದೇವೆರಾಲೆ ದೇವೆರಾಲೆ. ಹರಿಣಿ ಕಲಾವಿದರು B C road ಈ ತಂಡದ ಕಲ ಅದ್ಭುತವಾದ ಪರ್ಫಾರ್ಮೆನ್ಸ್ ಕೊಡ್ತೇರು. ಅಭಿನಂದನೆಲು ನಿಕ್ಲ ಮಾತ ತಂಡದ ಕಲಾವಿದರೆ. ಈ ಪರ್ಫಾರ್ಮೆನ್ಸ್ ಎಂಚಾತನ ಪಂಪಿನ ತೆರೆಯೋನ್ಗ ನಮ್ಮ ಜಡ್ಜಸ್ನ ಕಳ್ಡ ಸುರುಕಾದ ವಿಜಯಕುಮಾರ್ ಕುಡಿಯಲ್ ಬಾಯಲ್ ಅಣ್ಣ. ನಮಸ್ತೆ. ಮುಲ್ಪ ಮೈನಸ್ ಪಂಡ್ರೆ ದಾಲ ಇಚ್ಚಿ ಅಂಡ ಖುಷಿ ಆಪಂಡು ದಾದಂದು ಪಂಡ ಪೂರ ಪಾತ್ರಗಳ ನ್ಯಾಯ ಕೊಡ್ತಾರೆ ಪ್ರತಿ ಒಂಜಿ ಪಾತ್ರಗಳ. ಸ್ಪೆಷಲಿ ಎಂಕ್ ಫಸ್ಟ್ ಖುಷಿಯಾಗಿ ಅಮ್ಮೇರ್ನ ಪಾತ್ರ ಯಾನೇಪಲ ಮಾತ್ರ ನೈಜತೆ ಬೋರ್ಡ್ ಒಂದು ಮಂಡ ನ್ಯಾಚುರಲ್ ಉಂಡು ಅರ್ನ ಬಾಡಿ ಲ್ಯಾಂಗ್ವೇಜ್ ಆವಡು ಸ್ಟೈಲು ಶೋಕ್ ಆತನ. ಪೊಣ್ಣುಲು ರಡ್ಡು ಒಲ್ತು ತಿಕ್ಕದರೆ ಎಂಕ್ ಪಂಡ್ರೆ ಆಪುಜಿ ರಡ್ಡು ಪೊಣ್ಣುಲು ರಡ್ಡು ಜನ ಅದ್ಭುತಲು ರಡ್ಲ ಎಲ್ಲಿಯಾರನ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಅವು change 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 ಪೂರ ರಡ್ಡು ಮೂಜೆನೆ ಸಲ ಮೂಜೆಟ್ಲ ಇತ್ತಾರ ತೇರು ಚೇಂಜ್ ಖುಷಿ ಅಂಡ್ ರಡ್ಡು ಪೊಣ್ಣುಲ್ಲ ಸೂಪರ್ ಮಲ್ದೇರು. ರಿಕ್ಷಾ ಡ್ರೈವರ್ ಆರ್ನ ಒಂಜಿ delivery style. Arun comedy ಮಲ್ಪರೆ ಬಲ್ಲಿ ಇರು ಸೀರಿಯಸ್ ರೋಲೇ ಮಲ್ಪೋಡು ಅದ್ಭುತ ಕಲಾವಿದ ಅದು ಬರ್ಪಾರೆ. ಇರು ಕಾಮಿಡಿ ಮಲ್ಪೋಚ್ ಇರೇನು ಇರು ದಯವಿಟ್ಟು ಕಾಮಿಡಿ ಮಲ್ಪುಲೆ ಅಂಡ್ ಅದೇ ಗೊತ್ತಾನೆ ಇರು ಇಂಚಿನ ಪಾತ್ರಲೇನು ಮಲ್ಪುಲೆ ಮಸ್ತ್ ಖುಷಿ ಅನ್ ಎಡ್ಡೆ ಉಂಡು. ಒಂಜೆ ಒಂಜಿ ಎಲ್ಲಿಯ ಸಜೆಷನ್ ದಾದ ಅಂದ ಮಂಡ ಅರೇನು ಇರ್ನ ಬಡದಿನ ಪಾತ್ರ ತ್ಯಾಗಮೂರ್ತಿ ಅದು ತೋಜ ಇರುತ್ತೆ ಮಸ್ತ್ ಪಾಯಿಂಟ್ಸ್ ಪಾಡೊಚ್ಚಿ ನಾವು ಆರ್ಟಿಫಿಷಿಯಲಿ ಆಯಿರಬಲ್ಲಿ ಎಡ್ಡೆ ಅಂದು ಪಂಡದ ಆರ್ಟಿಫಿಷಿಯಲಿ ಆ ಒಂದು ಲೆಕ್ಕ ಅವೇನು ಸ್ಲಿಪ್ ಮಲ್ತಕೊನೋಡು. ಐತೆ ಇರ್ನ ಫ್ರೆಂಡ್ಗೆ ಒಂಜಿ ಕಾಲ್ ಬರ್ಪುಂಡು ಅರ್ನ ಅಮ್ಮನ ಆ ಕಾಲ್ ಎಂಜಿನ ಮಲ್ಪೋಡು ಆರ್ ಸ್ಪೀಕರ್ ಪಾಡ್ಲೆಕ್ಕ ಮಲ್ತಿದ್ದು ಆರ್ ಆತ ಕಟುಕೆ ತೋಜ ಇರಬಲ್ಲಿ ಫ್ರೆಂಡ್ನ ಕ್ಯಾರೆಕ್ಟರ್ಗೆ ಐಕ್ ಡ್ಯಾಮೇಜ್ ಆಗಿರಬಲ್ಲಿ ಎಂಜಿನ ನೋಡ ಸ್ಪೀಕರ್ ಪಾಡ್ದು ಆರ್ ಗೊತ್ತಿಜನ ಲೆಕ್ಕ ಆರ್ ಸ್ಪೀಕರ್ ಪಾಡ್ದಿದ್ದು ಅದನ್ನು ಎಡ್ಡೆ ವಿಷಯ ಅಂದು ಪಂಡು ಅವಕ್ಕೇನುಂಟು ಲೆತೊಂಬರೋಚಿ ಪಣ್ಣಗನೆ ಆರು ಕಟ್ ಮಲ್ಪೇರು ಆರು ಬಕ್ಕ ದಾಲ ಪಾತ್ರೆ ಬಲ್ಲಿ ಆರು ಸೀದ ಪೋಪೇರು ಇಂಚ ಮಲ್ತನಂದಾಂಡ ಅವು ಕೃತಕತೆ ಪೋದಾಯ್ತು ಸಹಜತೆ ಬರ್ಕೊಂಡು ಆಯ್ತು ಅವು ಲೈಟ್ ಒಂಜವು ಬೊಕ ಆರು ಬಂಗಾರ ದೀತಿನ ಅಂದ್ ಪಂಡ್ರೆ ಬಲ್ಲಿ ಅವೇನು ಬಂಗಾರ ಪೂ ಏನು ಹೋತನೆ ಆ ಕ್ಯಾರೆಕ್ಟರ್ನ ತ್ಯಾಗಮೂರ್ತಿಂದ ತೋಜಾರೆ ಮಸ್ತ್ ಆರ್ಟಿಫಿಷಿಯಲಿ ಮಲ್ಪರೆ ಬಲ್ಲಿ ಅವೇನು ನ್ಯಾಚುರಲ್ ಅದು ಗೊತ್ತಾಪಿಲೆಕ್ಕ ಮಲ್ತಂದು ಪೋಂಡ ಒಂದು ಒಂಜಿ ಎಲ್ಲಿಯ ಸಜೆಷನ್ ಆತೆ ಒಂಜೇ ಒಂಜಿ ತಿದ್ದುಬಡ್ ನಾನು ಮಲ್ಪನಾಗ ಅಂಚಿ ಪೂರ ಒಂದು ಮಲ್ತಂದು ಬಲೆ ಸೂಪಪ್ ಸೂಪಪ್ ದಯಗನ ನೆಟ್ ದಾಲ ಪನೇರ್ನ ಇಜ್ಜಿ ಎಡ್ಡೆ ಆಯ್ತ ಉಲೈ ಒಂಜಿ ರಡ್ಡು ನಿಮಿಷ ಲೇಟ್ ಆಂಡು 17 19 ಆಂಡು ಐಕ್ ಖಂಡಿತವಾದ ನಿಕಲ್ನ ಪರ್ಫಾರ್ಮೆನ್ಸ್ ಹಿಡ್ದು ಕ್ಷಮೆ ಉಂಡು ಐಕ್. Okay, good luck. ಸೊಲ್ಮೇಲೆ ವಿಜಯಣ್ಣ ಇತ್ತೆ ಕಾಪಿಕಾಡು ಮಾಸ್ಟರ್ ಈ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಅರ್ನ ಅಭಿಪ್ರಾಯ ಪನ್ಪೇರು. Aruna super, thank you master. ಅವು ಎಂಕ್ಲೇನು ಪತ್ತದಿ ಪರತ ಅವು ಸಕ್ಸಸ್ ಇಂದು ಲೆಕ್ಕ ಅಭಿಮಾನ್ಲೇನು ತೂಪಿನಕ್ಲೇನು ಒಂಜೇ ಕಡೆಟ್ ಎಂಕಲ್ನ ಕಾನ್ಸಂಟ್ರೇಷನ್ ಅಂಚಿಂಚಿ ಪೋಂದಿ ಲೆಕ್ಕ ಒಯ್ತು ಪತ್ತದು ಅಭಿನಯ ನಿಕಲ್ ಮಲ್ತಾರೆ. ಅವು ಮೂಜಿ ನಿಕಲ್ನ ಅಭಿನಯದ ಮೂಜಿ ಗೊಂಚಲುಲ ಒಂಜಿ ಜೀವಂತವಾದ ತೋಜಿನವು ಆ ಕಂಟ್ರೋಲ್ ಉಂಡತ್ತ ಸ್ಕ್ರಿಪ್ಟ್ ಕಂಟ್ರೋಲ್ ಅವು ಸೂಪರ್. ನಮ್ಮ ನಾಡೊಂದು ಪುನು ಅವೇನೆ ಓಲ್ಲ ಒಂಜಿ ಚೂರ್ಲ ಅಭಾಸ ಆವಂದೆ ಓಲ್ಲ ಒಂಜಿ ಚೂರು ಡ್ರ್ಯಾಗ್ ಆವಂದೆ ಬೋಡಿತ್ತಿನ ಸ್ಕ್ರಿಪ್ಟ್ಗೆ ದಾದ ಬೋಡಿತ್ತಿನ ಪಾತ್ರಲು ಅವು ಕೊರ್ಪಿನ ಇಂಟ್ರಡಕ್ಷನ್ ಅವು ಪೂರ ಕತೆಗೆ ಪೂರಕವಾದ ಬನ್ನಾಗ ಇಂಚಿನ ಪರ್ಫಾರ್ಮೆನ್ಸ್ ನಂಗೆ ತಯಾರ್ತಿಕೊಂಡು ಬಾರಿ ಒಂದು ನಾಟಕ ಅಂದು ಪನೋಲಿ ಹೆಂಗೆ ಬಾರಿ ಖುಷಿಟ್ಟು ಪನ್ಪಾಯನ್ ಆಯ್ತು. ಒಟ್ಟಿಗೂ ಸಬ್ಜೆಕ್ಟ್ ರಡ್ಡು ಜೋಕುಲು ಕೊಡೆಯಲ್ ಬೈಲರು ಪನ್ಲೆಕ್ಕನೆ ರಡ್ಡು ಪೊಣ್ಣು ಜೋಕುಲು ನಿಕ್ಲೇನು ತಿಂದು ಬಾಡಿರಕ್ಲು ಅಭಿನಯುಡು ಆಣಲು ದಾಲ್ ಹತ್ತಂದು ಅಂಚ ಅಂಚ ಮಲ್ಪೇರ ಐಟ್ ನಮ್ಮ ಹೆಮ್ಮೆ ಪಡೆವಡು ಸಂತೋಷ ಪಡೆವಡು ದಯಪನ್ನಗ ತುಳು ರಂಗಭೂಮಿಗೆ ತುಳು ಚಿತ್ರರಂಗಗೂ ಇಂಚಿನ ಅಭಿನಯ ಎಕ್ಸ್ಪ್ರೆಷನ್ ಕೊರ್ಪಿನಂಚಿನ ಬಕ ಟೈಮಿಂಗ್ ಕೈತ ಮೂಮೆಂಟ್ ಆವಡು ನಮ್ಮ ಇರ್ನ ಮಿಸಸ್ ಪಾಡ್ನ ಪೊಣ್ಣು ಬಾಲೆ ಕೈತ ಮೂಮೆಂಟ್ ಬಕ್ಕ ವೇರಿಯೇಷನ್ ಬಕ್ಕ ತೂಪಿನ ಲುಕ್ಕು ಬಕ್ಕ ಎಕ್ಸ್ಪ್ರೆಷನ್ ಚೇಂಜ್ ಆಪಿನಿ ತೆಲ್ತದು ಬುಲ್ತದು ಬುಲ್ತದು ಕೂಡ ತೆಲಿಪುನ ಎಕ್ಸ್ಪ್ರೆಷನ್ ಚೇಂಜ್ ಉಂಡತ ಅವು ಆತು ಸುಲಭಡು ಬರ್ಪುಜಿ ಕಲಾವಿದರಿಗೆ ಇಂದು ಬಾರ್ನ್ ಗಿಫ್ಟ್ ಪನೊಲಿ ಇರೆಗ್ ಒಂಜಿ ಇರೆಗ್ ಅಭಿನಂದನೆಲು ಬಕ್ಕ ಒಲ್ ತೋಜಾಲ ಅಲ್ಲಿ ಬೀಡುಗಡ್ರೆ ಯಾಪ ಶುರು ಮಲ್ದಾಲು ಇತ್ತ ಇಂಚಿನ ಒಂದು ಇಂಚಿನ ಆಯಲು ಹೊರ ನಟಿ ಆಯಲು ಅದ್ಭುತ ಕಲಾವಿದರು ಇರುವೆಲ್ಲ ಅದ್ಭುತ ಕಲಾವಿದರು ಐತೊಟ್ಟಿಗೂ ಒಂಜಿ ಹಿರಿಯ ಕಲಾವಿದರನ ಪಾತ್ರ ಓಲೊಂದು ವೈಕ್ಲ ಸಿನಿಮಾಗ ಸೀರಿಯಲ್ಗ ಬೋಡನಾನಾಗ ಎಂಕ್ಲ ಇರಪ್ಪ ಇತ್ತೆ ಅರ್ನ ನೆನಪರ್ರೆ ಅಂಡಿದವಲ್ಲ ಚಾನ್ಸ್ ಉಂಡು ಎಂಕ್ಲ ವಿಜಯರೆಗ್ಲ ದಯಪಂಡ ಒಂಜಿ ಸೌಮ್ಯ ಸ್ವಭಾವದ ಒಂಜಿ ಮೋನೆವು ಅವು ನಮ್ಮ ನಂಬೊಲಿ ಅವು ಜೋಕುಲ್ನ ಅಮ್ಮೆನೇನು ಅಂಚ ಬೊಕ್ಕ ವಾಯ್ಸ್ ಬೊಕ್ಕ ಕ್ಲಿಯರ್ ಇರು ಪಾತೆರ್ನ ಉಚ್ಚಾರ ಉಂಡತೆ ಆ ಟೈಮಿಂಗ್ ಸೂಪರ್ ಬೊಕ್ಕ ವಿನಾಯಕ ಆವಡ್ ಎಂಕಲ್ನ ಅಲ್ಲಿ ಪೊಂಜು ಸಾರಿ ಅಂಜು ಎನ್ನ ಎಂಕಲ್ನ ತಂಡದ ಹರೀಶ್ ಆವಡ್ ಬೊಕ್ಕ ರಾಕ್ ಬೊಕ್ಕ ಅರುಣೆ ವಿಜಯರ್ ಪಲ್ಲೆಕನೆ ಅರುಣಾಗ ಸಕಲ ಕಲ ವಲ್ಲಭೇನ್ ಪುದರ್ ದಿವಲಿ ದೇವರ್ನಾಗ ಹಾಸ್ಯದೊಟ್ಟುಗು ಈ ಭಾವನೆನ ಮತ್ತು ಕಂತದು ಆ ಟೈಮಿಂಗ್ ಆ ಬುಲಿಪಾವನ ಬೊಕ್ಕ ಡೈಲಾಗನ್ನು ರಿಪೀಟ್ ಮಲ್ಪರೆ ಪೋಚಾರುಣ ವರ ಪಣ್ಣೇನು ವರನೆ ಟಕ್ಕ ಅಂದ್ ಕೂಡ ರಿಪೀಟ್ ರಿಪೀಟ್ ಮಲ್ತಂಡ ಅವು ನಾಟಕ ಆಪುಂಡು ಅವು ಮಲ್ಪರೆ ಪೋಚಿ ವರ ಇಂಚಿನ ಕಡಕ್ ಪನ್ಪ ಅವು ಕಡಕ್ ಕೂಡ ಇನ್ನು ರಿಪೀಟ್ ಮಲ್ತು ಕೂಡ ಪನೆರೆ ಪೋಚಿ ಅವು ಒಂಜಿ ಎಲ್ಲಿ ನಿಕ್ ತಿದ್ದುಪಡಿ ಮಲ್ತೋನು ಬಟ್ ನಿನ್ನ ಮಾತ ಕಲೆಲ ರಮೇಶ್ ಮಾಸ್ಟರ್ ಕೊಡ್ತೇರು ದೇವರ ದೇಟು ಕಡೆ ಮುಟ್ಟಲ್ಲ ಆ ಕುಜಲ್ನ ಕೊರಿಯರ್ನ ಅವು ನಮ್ಮ ಗಿಫ್ಟ್ ಒಂಜಿ ಪ್ರಾರ್ಥನೆ ಮಲ್ಪ ಎಂಕಲ ಮಲ್ಪ ಅವರುಣ ನಿನ್ನ ಪೋ ಬೊಚ್ಚಪ್ಪ ಆಯನ ಒರಿಯೋಡು ಎನ್ನ ಕುಜಲ್ ಪೋಪುಜಿ ಗ್ಯಾರಂಟಿ total over all super ಮಲ್ದಾರು ಮೂಜಿ ಕಾನ್ಸೆಪ್ಟ್ ನಿಕ್ಲ number 1. All the best, God bless you. ಸೊಲ್ಮೇಲೆ master ತೀರ್ಪುಗಾರನ ಕಲ್ನ ಮನಸ್ಸನ್ನು ಗೆಂದಿನಂಚಿನ ಹರಿಣಿ ಕಲಾವಿದರಿಗೆ all the best. ಸೊಲ್ಮೇಲೆ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರನಂಚಿನ Sun premium refined sunflower oil, Bhandari builders, Citadel developers, Bhargava enterprises, Raymond shop ಇಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ ರಡ್ಡು ಜನ ಮಾನಾದಿಗೆ ತೀರ್ಪುಗಾರನಕ್ಲಿಗೆ ಗೌರವದ ಸೊಲ್ಮೇಲೆ ವೇದಿಕೆ ಮಿತ್ತದ ಭತ್ತದ ಕಲಾ ಪ್ರದರ್ಶನ ಮಂತನಂಚಿನ ತಂಡದ ಸರ್ವೇರಿಗೆ ಸೊಲ್ಮೇಲೆ ಅಂಚನೆ ಕಾರ್ಯಕ್ರಮ ತೂಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರಿಗೆ ನಿಕ್ಲೆಗೆ ಸೊಲ್ಬೇಲೆಲ್ಲ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆ ಇಡೆಗೆ ಮುಕ್ತಾಯ. ಬರ್ಪಿನಂಚಿನ ಸಂಚಿಕೆಡು ದಾದ ಓವು ವಾ ತಂಡ ಭತ್ತದ ಪರ್ಫಾರ್ಮೆನ್ಸ್ ಕೊರ್ಪುಣು ಪನ್ಪಿನೇನು ಮಾತಿರಲ ಕಾತಂದು ಪುಗ.